ಅತ್ಯ ಈತ ಕಿಲೋ ಬಂಗಾರ ಇಂಚಾಗಿತ್ತು ನಿಮ್ಮ ಮಾರೈ ಬಂಗಾರದ ವಿಷಯ ಬಿಡು ನಿಕ್ ಮನಸ್ಸು ಎಟ್ಟೈತೆ ನಿಕ್ ಬಂಗಾರದ ಲೆಕ್ಕ ಏತ್ತಲ ಮಲ್ತೊಂದು ಬೋಲಿ ಬಂಗಾರ ಈ ಕುಡ್ಲಾಕ ಬತ್ತದ ಇನ್ನು ಕೆಲವು ವರ್ಷ ಆಯ್ಜಾ ಆಯ್ಕೆ ಮರ 32 ವರ್ಷ ಆಂಡ್ 32 ಈ 30 ವರ್ಷ ಕರಿನ ಮರ ಆಡೆ ಸೌದಿ ಬೋದು ಸೌದಿ ದುಬೈ ಅಂಚಿರ ದುಬೈ ಪೋದಿತ್ತೆ ಮಾರೆ ಅಲ್ಪ ಸರಿ ಕಟ್ಟದ ಬೇಲೆ ಆಯ್ಚಿ ಅಯ್ಯೋ ಇಲ್ಲಿ ಕಟ್ಟಿನಿ ಊರುಡು ಸಾಲಾಂಡ್ ಸಾಲ ಭಯಂಕರ ಸಾಲಾಂಡ್ ಅವು ಸಾಲ ಎಂಜಿ ಏತ್ ಬ್ಯಾಂಕ್ ದಕ್ಕಲೊಂಜಿ ಬಡ್ಡಿ ಬಾಡಿಯರ್ ಬಂಡ ಎಂಕ್ 7 ವರ್ಷ ಐತ ಪಿರಡ್ದೆ ಬೇಲೆ ಅಂಡ್ ಐಕೆ ಬಂದ್ಬಿಟ್ಟು ಕಾಸಿಗೆ ಅಂದೆ ಐ ಮಲ್ಲ ಇಲ್ಲು ಕಟ್ಟುನತ್ತು ಎಲ್ಲಿ ಇಲ್ಲಲ್ಲಿ ಕುಲ್ಲುದು ಐಡ್ದು ಪಕ್ಕ ಕಾಸ ಒಂದು ಪೋಯ್ಲಕದೆ ಮಲ್ಲ ಇಲ್ಲು ಕಟ್ಟೊಂದು ಇಲ್ಲಿ ಒಂಜಿ ಕಟ್ಟನ ಕೊಂಜಿ ಎಡ್ಡೆ ಕಟ್ಟೋಡತ ಕಟ್ಟನ ಮಲ್ಲೆ ಜೌಗಿದ್ರದು ಬೂರುಂಡ ಐಕೆ ಜಾಗ್ರತೆ ಸತ್ಯ ಯಾನು ದುಬೈ ಬೋದು ಎನ್ನ ಮೀಟು ಒಂಜಿ ಚೈನ್ ಇಜ್ಜಿ ಮಾರ ಒಂದು ನಿನ್ನ ಇಂಚಿನೇ ಒಂದು ದಾನೆ ಇನ್ನೊಂದು ಕುಡ್ಲ ಎಡ್ಡೆ ಸಾಂಕುಂಡ ಅವನದು ಕುಡ್ಲಾಡ್ ಸಾಂಕಿನತ್ತೆ ನಾನು ಎಲ್ಲಿ ಪ್ರಾಡ್ ಉಡ್ದು ಬುರ್ತು ಬತ್ತನತ್ತ ಕಣ್ಣೂರು ಉಡ್ದು ಕಣ್ಣೂರು ಬತ್ತಿ ಬೆಟ್ಟಿಗೆ ನಾನು ಸ್ಟಾರ್ಟಿಂಗ್ ಓಡ್ ಬತ್ತೀನಿ ಏನು ಕುಡ್ಲದ ಮಣ್ಣಗೆ ಕಾರ್ದಿಯತ್ತ ನಮ್ಮ ಸ್ಟೇಟ್ ಬ್ಯಾಂಕ್ ಗೊತ್ತುಂಡ ಮಂಗಳಾಪುರ ಟೌನ್ ಹಾಲ್ ಪುರಾಪನ ಅಲ್ಪಡ್ದು ಒಂಚೂರು ತುಂಬ ನಡ್ತೊಂದು ಬತ್ತೆ ಕಾಲೇಜ್ ಕಿಸಿಟ್ ಕಾಸ್ಲ ಖಾಲಿ ಆತನ ಪಕ್ಕ ಲಾಸ್ಟ್ಗೆ ಸರ್ವಿಸ್ ಬಸ್ ಸ್ಟ್ಯಾಂಡ್ ಇದ್ದ ಸರ್ವಿಸ್ ಬಸ್ ಸ್ಟ್ಯಾಂಡ್ ಸ್ವಲ್ಪ ಬಾಳಿಗೆ ಹೋಟೆಲ್ ಇದೆ ಬಾಳಿಗ ಅವು ತುಂಬುದ ಅವೇ ಹೋಟೆಲ್ ಯಾನು ಗ್ಲಾಸ್ ತೆಕ್ಕರ ಸ್ಟಾರ್ಟ್ ಮಾಡ್ದು ಹೋಟೆಲ್ ಗ್ಲಾಸ್ ತೆಕ್ಕರ ಸ್ಟಾರ್ಟ್ ಮಾಡ್ತೀನಿ ದನೀತು ಮಂಡ ಬಂಗಾರ ಜನ ಮಾರೆ ಅರೇನು ಬೇತಕ್ಲ ಮಾತಿರಲ್ಲ ನಾಯ್ದ ಕಡೆ ನೆರವಂತು ಯಾನು ಒಂಜಿ ನೆರಂದ ಯಾನು ಅರ್ನ ನಾಯ್ದ ಮಗೆ ಯಾನು ಅರೆಗೆ ನೆರಪುಜಿ ದಾಯಕಿನ ಗೆಂಡ ಎಂಕ ಲೈಫ್ ಕೊರ್ನೆ ಬಾಳಿಗೆ ದಾಯಕಿನ ಗೆಂಡ ನಮ್ಮ ಅಲ್ಪ ಹೋಟೆಲ್ ಬಂದಾಪುಣಂದು ಮಾತಿರಲ್ಲ ವರ್ಕರ್ ನಕ್ಲಿ ಕಾಪುನಿ ಬಿಲ್ ಅಲ್ಪದ ಕೊರ್ಲ ನಿಗಲಿಂತಿಲ್ಲ 2 ಜನ ಜಾಯಿಂಟ್ ಫ್ಯಾಮಿಲಿಯಾ ಎಕಡೆ ತಿಂಚು ತಗೊಂಡು 2 ಜನ ಒಟ್ಟಿಗೆ ಕುಳೊಂದು ಬಿಲ್ ಕರೆಕ್ಟ್ ಕೊರ್ಲ ಅಲ್ಪ ಗೊತ್ತಾಣತ ಇದೇ ಇವ್ರತ್ತ ಅಲ್ಲಿ ಮುಲ್ಪದಲ್ಲಿ ಅಲ್ಲಿ ಹೆಚ್ಚ ಇಂದು ಡಿಸೈನೇ ಮಲ್ಪಡು ಸಾವುಲೈಜ್ ಅಲ್ಲ ಆಫ್ರಿಕಾ ಚೆಕ್ ಆಫ್ರಿಕಾ ತಂಜಿನ ಕೋರಿಯಾ ಒಮ್ಮೆ ಹಿಂದಿದೆ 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 ಚಾಯ್ ಮಲ್ಪುಣೆ ಹಿಂದಿ ಆತ हिंदी दायड़ा हिंदी आता है गेंडा अपना हिंदी अंचे मेरे को भी थोड़ा थोड़ा आता है थोड़ा जाता है थोड़ा बंदा मलयाली वर्क जाता है कायड़ा दा साउंड मत अंडा यान मूलू कंप्लीट सेट आईनी नत्त यापल तुला यान बाळिगेर होटल बेले मल्प स्टार्ट मल्तता होटल वर्कर नक्ली मातिरला रात्रि होटल याप बंद आपुंದು ಕಾಪುನಿ ಯಾನ್ ಇನಿ ಮುಟ ಕಾತದಿಜಿ ಯಾನ್ ಏತ್ ಲೇಟ್ ಆನಲ್ಲ ಮಾತಿರಲ ಮೋರಿಡ್ ಬಾಜನ್ ದೆಕ್ಕುನತ ಯಾನ್ ಮೋರಿ ಸಮೇತ ಯಾನ್ ದೆಕ್ಕದು ಬೋತಿನಿ ಐಡ್ದು ಪಕ್ಕ ದನಿ ಬಾಳಿಗೆರಿ ಏನಂತೂದು ಯಾವ ಎಲ್ಲ ದೆಕ್ಕು ಪಣಂತೀರಿ ಯಾನ್ ಇಜ್ಜಿ ಸರ್ ಇನ್ನು ಫುಲ್ಲು ಕ್ಲೀನ್ ಮಲ್ತು ಪೋನಾಗ ಹಿಂಗೆ ಸಂಬಳ ಕೊರ್ನಾಗ ಲೆಕ್ಕ ಕೊಡ್ತು ಜಾಸ್ತಿ ಸಂಬಳ ಸಂಬಳ ಜಾಸ್ತಿ ಅಂಚನೆ ಕುಗ್ಲಾಡ್ ಅಂಚನೆ ಅವು ಸಂಬಳ ಲೆಕ್ಕ ಜಾಸ್ತಿ ಕೊರ್ಪೇರು ಮಾತಿರಲತ್ತ ಕೆಲವರು ಮನಸ್ಸು ಎಡ್ಡೆ ಬೋಡು ಅತಿಯ ನಿನ್ನ ಹೋಟೆಲ್ ಇಡಿ ಮಣ್ಣದ ಬಾಜನಲ್ಲ ಮಾರುವಾನೆ ಮಣ್ಣದ ಬಾಜನ ಮಾರ್ರೆ ಎಂದೊಂಗಿನ ಮಸನೋಗ ಬಾರ ತೂರಿ ಬತ್ತೊಂಬಾರ ಅವು ಅತ್ತಂದು ಒಂದು ಚಾಯ್ ಮುಲ್ಪ ಚಾಯ್ ಉಂಡು ಚಾಯ್ ನೆಟ್ಟೆ ಕೊರ್ಪುನಿ ನೆಟ್ಟು ಚಾಯ್ ಕೊರ್ನ 5 ರೂಪಾಯಿ ಒಂದು ಪತಂಬೋಲಿ ಇಲ್ಲಗೆ ಅವು ಕೊನ ಹೋಟೆಲ್ ಕೊನ ಬೋಡ್ತುಂಡೆ ತರೆ ತಡಿಗೆ ಜಪ್ಪು ನೆಟ್ಟೆವು ಕಷ್ಟ 5 ರೂಪಾಯಿ 5 ರೂಪಾಯಿ ನೆತ್ತ ಒಟ್ಟುಗು ಬೊಕ್ಕೊಂಜಿ ಒಂದು ಚಾ ಪರ್ದು ದಕ್ಕೆರೆ ಯೂಸ್ ಅಂಡ್ ಥ್ರೋ ಓಕೆ ಎಲ್ಲೆ ಕಾಪಜವು ಅತಿಯಾ ನೀನು ಪರ್ದು ದಯ ದಕ್ಕುಂದೆ ಗುಂದು ದಕ್ಕುನಿ ಬಂಡ ಯೂಸ್ ಅಂಡ್ ಥ್ರೋ ನೆಟ್ ಇಂಗಿನ ಅಂದಕೆಂಡ ಚಾತ ಕಾಸು ಮುಲ್ ಬತ್ತದಾಪುಣತ ನೆತ್ತ ಕಾಸು ಲೆಂಗಲ್ ದೆತ್ತದಾಪುಣು ಯಾಕಂದ್ರೆ ನೆಕ್ಕಲ ನೆತ್ತ ವರ್ಕ್ ಮಲ್ಪನಕ್ಲಿ ಒಂಜಿ ವರ್ಕ್ ತಿಕ್ಕುಜ ನೆಕ್ ಚಾಯ್ ಕುದರಿಂಚ ಗೊತ್ತಂಡ ತಂದೂರಿ ಚಾಯ್ ಸ್ವಲ್ಪ ಗ್ರೀನ್ ಟೀ ಉಂಡು ಮಸಾಲಾ ಟೀ ಉಂಡು ಬೇತೆ ಕೇಸರಿ ಟೀ ಉಂಡು ಕೆಸರತ್ತು ಕೇಸರಿ ಟೀ ಫಸ್ಟ್ ಕ್ಲಾಸ್ ಟೀ ಅವು ಹೊರ ಈ ಪರಿಯಂಡ ಬೊಕ್ಕ ಇಡಿಗೆ ಬರ್ಪಾಯಿ ಅದು ಒಂದೇನು ಯಾನ್ ಇಲ್ಲ ಕೊಣ ದೆಕ್ಕದ ಬತ್ತಂಡ 25 ರೂಪಾಯಿ ಡಿಸ್ಕೌಂಟ್ ಕೊರ್ಪುಜ ಚಾ ಕೆಲವರಿಗೆ ಮಡೇಟೆ ತಿಂದ ಅಭ್ಯಾಸ ಈ ಅವೇಟೆ ಬರ್ಪಂಡೆ ಪರ್ ತೊಂದರೆ ಕಾಸು ಒರಿಪಾರೆ ಬಣ್ಯಾನ ನಾ ಕುರೆ ಕಟ್ಟೋಡು ನರ ಮಣ್ಲೆಕ್ ಕೊಡು ಕುರೆ ಕಟ್ಟೋಡು ಇದು ಯೂಸ್ ಅಂತ ಒಂದು ಬಂಡ ದುಂಬು ನಿಕ್ಕು ಗೊತ್ತುಂಡ ಕಲಿ ಬರ್ಪುಣ ತೂರಿ ಇನ್ನು ಬರ್ಪುಣು ಆ ತೂರಿಡು 10 ಜನ ಅವೇ ನೆಟ್ಟು ಕಲಿ ಬರುವಂತೇರಿ ಇಟ್ಟೆಂಗಿನ ಅಂದಿಗೆ ಮಾಡೇ ನಿಜವಾದ ಸತ್ಯ ಬಂದ್ಪುಣ ನೆಟ್ಟು ಮಡೇಜಿ ಮುಟ್ಟಾಳೆ ಬರ್ಪುಣತ್ತ ಮುಟ್ಟಾಳೆ ಬಂದ್ಪೇರು ತುಂಬುದ ಮುಟ್ಟಾಳೆ ಐಕ್ ಮಡೇಜ್ ಅಂಚ ಇದು ಅಂಚದೇತು ನೋಡು ಅದೆಂಚಿನ ಅಂದಿಗೆ ಬೊಕ್ಕರಿ ವರ್ಕ್ ಹಾಪುಂಡ ತೈಕ್ ಬಡ ಒಂದು ಮುಲ್ಪ ಬೇಲೆ ಎಂಚ ತಿಕ್ಕೊಂಡು ಮಾರ್ರೆ ಈತು ಸೋಕುದ ಹೋಟೆಲ್ ಅವಲಿ ಮಾರ್ರೆ ಇವರ ಪುಂಡಲು ಪುನವಲ ಅವಲಿಯಾ ಎಂಕ ಬೇಲೆ ಕೊರ್ಪುಣತ್ ಮುಕ್ಳು ಮಾತಿರ್ಲ ಎನ್ನ ಬೇಲೆ ದಕ್ಕಳು ನಿನ್ನನ ಹೋಟೆಲ್ ಎನ್ನ ಧನಿ ಚಾಯ್ ಟೇಷನ್ ಒಂದು ಬೋರ್ಡ್ ಮಾಡ್ತಿಜ
ಅವು ಎನ್ನ ಬುದಾರ ಚಾಯ್ ಸ್ಟೇಷನ್ ಒಂದು ರೈಲ್ವೆ ಸ್ಟೇಷನ್ ನಡಿಸಿದ ಮೂಲೆನಾ ಡೈರೆಕ್ಟ್ ಇಟೇ ಬರೋಲಿ ಪತ್ತಿನ ಮೂಲ ಮಾತ್ರ ಬರ್ಪಣತ್ತೆ ಗುಜರಾತ್ ರೇಟ್ ಮೀದಲ ಬೋಲಿ ಬೆಸ್ಟ್ ಕ್ಲಾಸ್ ಚಾಯ್ ಮನ್ಪುಗ ನಮ್ಮ ಅಲ್ಪ ಕುಲುಗ ಬೈ ಓ ಲೌನ್ ಆಮೇಲೆ ಕುಲುಗ ಯಪ್ಪ ಅಲ್ಪ ಜನ ಇತ್ತು ಅಲ್ಪ ಅವು ಜನ ನಮ್ಮನೆ ಅವು ಪೂರ ನಮ್ಮ ಅವಲ ಇರ್ನನ ಬಾಕ ಫುಲ್ ಆ ತರ ಮುಟ್ಟ ನಮ್ಮನೆ ಜಾಗ ಪುಣಿ ಅವಲಿ ಮಾರ ಫಸ್ಟ್ ಕ್ಲಾಸ್ ಜಾಗ ಅಲ್ಪ ಬಾತಿರ್ಗ ಅತ್ತು ಇಂಚಿನ ಚಾಯ್ನಾ ಇಂಚ ಕೇಸರಿ ಚಾಯ್ ಚಾಯ ಒಂದು इंचिन चाय भंडार इतने उन्हें शुरू किंजन तंदूरी चाय एक तंदूरी चाय बनाना इसको एक तंदूरी चाय है 2 तंदूरी चिकन अव बेता ऑर्डर करो अविजा ಐಗೆ ಬೇತೇನೆ ಪೇಮೆಂಟ್ ಮಲ್ಪಾರೆ ಅವನ್ನ ಯಾನ್ ಕೋರ ಯಾನ್ ಪಂಡನ ಮಾತ್ರ ಮಲ್ಪಾರೆ ಅತ್ಯ ಏದು ತಾಗಂಡು ಕಾಸು ಪೂರ ಕಾಸ್ತ ವಿಷಯಕ್ಕೇನು ಚಾಯ್ಗೆ ಏತ್ ಕಾಸು ನಿಕೇನು ಅವು ಪಂಡ್ಪಾರೆ ಚಾಯ್ಗೆ ಏನ್ ಕೊರ್ಪೆ ಬಾರಿ ಬಾರಿ ಮಲ್ಲ ಜಾಗುಂಡು ಮಾರೆ ಹಲೋ ನೆತ್ತ ಜಾಗದ ವಿಷಯ ಗೊಚ್ಚಿ ಜಾಗದಿಗೆ ಒಂದು ಓಪನ್ ಮಾಡ್ತು 1 ವರ್ಷ ಅವು ಇತ್ತೆ ಎಂಕ್ಲಕ ಐತೆ ಉಂಡು ನಾನು ಎಂಕ್ಲಗೆ ಇಜ್ಜಾನ್ ಲೆಕ್ಕ ಮಾಡ್ಕೊಚ್ಚಿ ಅಂಚತ್ತು ಬಂಡ ಬಾರಿ ಖುಷಿ ಆಪಣು ಮಾರೆ ನಮ್ಮ ಕೇರಳದ ಬಾರಿ ಖುಷಿ ಆತಿ ಅಲ್ಪ ಕುಲ್ಲದ ಬಾತಿರೋಣ ಏ ಚಾಯ್ ಉದರ್ भेज लेना हां ओके एवरीथिंग इज गुड ಅಲ್ಲ ಬಾತಿರಚಿ ಅಲ್ಲ ಬಜಿ ತಗಡ ಬೆಚ್ಚದಾಲ ಅಲ್ಲ ಪೂರಾ ಸಮಾಜ ಅಲ್ಲ ಬೆಲ ಬೆಲ ಬೆಲೆ ಬಾರಿ ಮಲ್ಲ ಮಲ್ದ ಮಾರಯ್ಯ ಪೂರ ಜವನರು ಒಲ್ಲಿರು ಮಲ್ಪ ಪೂರ ಮತ್ತೆ ಜವನರು ಮತ್ತೆ ಮೂಲೆಗಳು ಎನ್ನಲ್ಕ ಪ್ರಾಯದಕುಲಿ ಎರಲ ತೋಜುಜಿರು ಪ್ರಾಯದಕಲ ಇರ್ಬೋಲ್ಬಾ ಜವನರು ಇಲ್ಲ ರಾವ್ ಲೆವೆಲ್ ಫಸ್ಟ್ ಕ್ಲಾಸ್ ತುಲ ಮತ ಒಂಜಿ ಹಾಯ್ ಒಂಜಿ ವಿಶ್ ಮಲ್ಪಿಯಾ ಒಂದು ಕೇರಳದ ಸ್ಟೈಲ್ ಅನ್ನ ಬೇಪಣ್ಣ ಮುಕ್ಳಿಗೆ ಮುಲ್ತ ಫುಡ್ ಟೇಸ್ಟ್ ಆತನು ಐದು ತಕ ಮಾತಾಡಲೇಡಿ ಬಾರೆ ಸ್ಟಾರ್ಟ್ ಮಾಡು ತಿನ್ಪುನ ಫುಡ್ನು ರೋಡ್ ಸೈಡ್ ಪರ್ಚೇಸ್ ಮಾಡ್ಬೋದು ಕಾರಗ ಬಾಡ್ನ ಮುಟ್ಟುನು ಶೋರೂಮ್ ಪರ್ಚೇಸ್ ಮಾಡ್ಬೋದು ತುಳೆಯ ವ್ಯತ್ಯಾಸ ತುಳೆಯ ಒಂದು ನಮ್ಮ ಇಂಡಿಯಾ ಪಂಡವು ಅದು ಇಂಡಿಯಾ ಬಂಡವು ಒಂದು ಎನ್ನ ದುಬೈ ಡುಪ್ಪನಗಲ ಅಂಚೆ ನಾವು ಯಾನ್ ದುಬೈ ಡಿತ್ತದ 10 ವರ್ಷ ಅಂಚೆ ನಾವು ಅವಲ್ಲ ಅಂಚೆನೆ ಅನ್ನ ಮೂಲು ಕುಡ್ಲದ ಕುಳ್ಳಿರತ್ತ ಊರ ಜನ ಅಂಚತ್ ಊರ ಜನ ಅಂದ್ ಬಂತಿದ್ಯಾನು ಮಂಡೆ ಡೇರಿ ಗುಂಡು ಆಯಪುರ ಅಂಚನೆ ಮಾಡ್ಬೋದು ಮಂಡೆ ಡೇರಿ ಇಜ್ಜಿ ಅಕಲ್ ನೀಟ್ರೋಲ್ ಅದು ಸುಮ್ಮನೆ ಏರೇ ಬಂತೀನಿ ಮಾತಿರಗಿಲ್ಲ ನಿಕ್ಕಂದತ್ತು ಮಾತ್ರ ಅಲ್ಲಿ ನಿಕ್ಕೆ ಚಾಯ್ ಬತ್ತನೆ ಏ ഇവിടെ വാടി ഇവിടെ ചായ കൊടുക്കടി ചായ എടുത്തോളൂ ഇത് പെയിനുണ്ടോ ಕುದರೆಂಜಿನಮ್ಮ പേര് പറയടി പേര് പാടുതാರ പേര് അത്യ ആൾ നിന്ന പുതർ പുതർ ನೇಮ್ ಮೂಸಿ ಮೂಸಿಯತ್ ಮುಂಗುಸಿ ಮೂಷಿಯಾ ನಾನು ಬೇಟಾಗ್ಲಬಹುದು ಮೂಸಿಯಾ ಅಂತ ಬಣ್ಣು ಮಾರೆ ಮೂಷಿಯಾ ಮೂಸಿಡಾ ನೈಸ್ ನೇಮ್ ಅಲ್ಲಿ ಇಂಚ ತೋಜುವಳತ್ತ ಕೇರಳ ಓಣಂ ಪೋಯಿಲೆ ಓಣಂ ಗಾಲ್ ದಾಯ್ಬೋಡು ಇತ್ತೆ ಕೇರಳದ ಓಣಂ ಮತ್ತ ಆಣ ಮುಲ್ಪ ಓಣಡ್ದು ಎಡ್ಡೆ ಸೆಲೆಬ್ರೇಟಿ ಮೂಲ ಮಲ್ಪೋಯಿರು ಮತ್ತ ಭಾರಿ ಪೊರ್ಲು ಸೆಲೆಬ್ರೇಷನ್ ಮಲ್ಪೋಯಿರು ಆತು ಇತ್ತೆ ಯಾನ್ ಕೊಡೆ ಮನೆ ಬ್ಯಾಂಕ್ ಪೋಯ್ ಮಾರೆ ಬ್ಯಾಂಕ್ ಫುಲ್ ಪೂ ಪಾಡ್ದಿರು ಮಾರೆ ಓಣಂ ಮತ್ತ ಯಾನ್ ನೆಂತಿನ ಬ್ಯಾಂಕ್ ಏರ ತೀರ್ಬೋತೀರ ಕಲ್ಪ ಫುಲ್ ಪೂ ಪಾಡ್ತೀನಿ ಒಂಜಿ ರಡ್ಡು ಪಾರ್ಸೆಲ್ ಕೊನೋಲಿ ಏನೊಂದೇನು ಓ ಪಾರ್ಸೆಲ್ ಕೊನೋ ಅತ್ತನ ಎಂಚಿನಾಗ್ಲ ಕೊನೋ ಕಾಸು ಕೊಡ್ದು ಕೊನೋ ಅಗ್ಲು ಕೊಡ್ಪೇರು ಎನ್ನ ಲೆಕ್ಕೊಡೊಂದು ಮಾತ್ರ ಈತ್ ಮಲ್ಲದ ಎನ್ನಡ್ದು ನೇರ್ದು ಪಕ್ಕ ಫ್ರೀಜ್ ನನಗೆ ಇಲ್ಲ ಒಂಜಿ ಐಟಮ್ಗೆ ಆರ್ಡರ್ ಮಲ್ತಾಂಡ ಅವನಿಗೆ ಬಿಲ್ ಕೊಡ್ದು ಅತ್ತೆ ನೆತ್ತ ಇಜ್ಜಿ ನನ್ನ ಈ ದುಬೈ ವೈದಿ ಜತ ದುಬೈ ಬಡ್ಚಿ ಕುಡ್ಲ ಥಿಯೇಟರ್ ಪುನಃ ದುಬೈ ದಾಯಬೋಡು ಈತ್ ವರ ಕಾಸು ಮಲ್ತಿ ಬಕ್ಕ ಒರ ದುಬೈ ಕೋಡಿಯ ದುಬೈ ವರ ತೂಡು ಅಣ್ಣ ಎನ್ನ ಜೋಕುಲ್ ಮಲ್ಲವಡು ಜೋಕುಲ್ ಮಲ್ಲ ಬಕ್ಕ ದುಬೈ ಬೋ ಅತಿಯಾ ಇಲ್ಲಡ ಒಣಸಕ್ಕೆ ಚಾಯಕ್ಕೆ ಪುರ ಮುಲ್ತುರ್ದೆ ಕೊಣಪಿನೇ ಅತ್ತು ಅಲ್ಪ ತಲೆ ಎನ್ನ ಬೊಡಿದಿನ ಕೈಕಾರ್ ಬೇನೆ ಹಾಲ್ ಮನ್ಪೋಲ್ ಇಲ್ಲದ ಫುಡ್ ಬೇತೀನಿ ನಂಗೆ ನಮ್ಮ ಮುಲ್ಪಾಡ್ದು ತುಂಬೊಂದು ಬೋಪನ ಕ್ರಮೆಚ್ಚು ಮುಲ್ಪಂಚಿನ ಅಂದ್ಗೆಂಡ ಬತ್ತಿನ ಕಸ್ಟಮರ್ನು ಪೊರ್ಲುಡು ತೂಪುಣ ಅವು ಮಾತ್ರ ಜೋಕುಲು ಐತಿಯಾ ಬೇರೆ ಜೋಕುಲು ಮೂಜಿ ಮೂಜಿ ಜೋಕುಲು ಮಲ್ಲೆನ ಇತ್ತೆನ್ನ ಬೊಡಿದಿ ಬೀರ ಬಂಜಿನಾಲು ನಾಲ್ ಆತಿಜಿ ಇತ್ತೆ ಮೂಜೆ ರೇಟ್ ಉಂಟು ನೆಟ್ಟಿಲ ಫಾಸ್ಟ್ ಉಂಟು ಮಾರ ಇಟ್ಲ ಫಾಸ್ಟ್ ಇಲ್ಲ ತಮ್ಮ ಫಾಸ್ಟ್ ಬೋಡಿ ಆಪಲ ಲೈಫ್ ಫಾಸ್ಟ್ ಪೋಯಿನ ಗೊತ್ತಾರ ಬಲ್ಲಿ 70 ಅಬೌವ್ ಅನ್ನಕ ನಮಲ ಬೋದ ಅವಳು ದೇ ಅಂಜಲ ಅಂಚ ಬತ್ತೆರ ಬನ್ನಿ ನಮ್ಮ ನಿನ್ನಲೆ ಕೊಡಿಂಚು ನಮ್ಮ ಮಾತ ಮೂಲ ಭೂಮಿಡು ಅಡೆಗೆ ಒಂಜಿ ಸ್ವಲ್ಪ ವರ್ಷಂಡಲ್ಲ ಬದುಕೋಡಿಯ ಏರು ನಮ್ಮ ಬದುಕು ಇತ್ತೆ ಸೊನ್ಪಜ್ಜಿ 30-40 ಗಣಕೆಲ್ಲ ಲೆತೊಂದು ಬೋದ ಆಪು
ಯಾನ್ ಬನ್ನಾಗ ಊರ್ದಾಕ್ಲು ಒಂದೇ ಜನ ಇತ್ತೆ ಊರ್ದಾಕ್ಲು ಏತ್ತು ಜನ ಉಳ್ಳೇರು ಒಳ್ಪತ್ತುಂಡಲ್ಲ ನಿನ್ನ ಕೇರಳದಾಕ್ಲ ಹೈಯೆಸ್ಟ್ ದುಮ್ಮು ಮಾತ್ರ ನಮಕ್ ಕೇರಳ ರೈಲ್ವೆ ಸ್ಟೇಷನ್ ಮಾತ್ರ ಅಂದಾಗೊಂಡು ಮೀನು ಎಡ್ಡೆ ಐಟಮ್ ಉಂಡು ನಿಕ್ ಎಂಚಿನ ಬೋರ್ಡು ಐದು ತುಲ ಅವು ಏತ್ ಈತು ಪೂರ ಹೊರನೆ ತಿಂದ್ರೆ ಆಪಣ ನಮಕ್ ಒಂದು ಚಿಕನ್ ಗೀ ರೋಸ್ಟಿ ಮ್ಯಾಜಿ ಸ್ಪೆಷಲ್ ಅವು ಅದೇನ ಮ್ಯಾಜಿ ಮ್ಯಾಗಿ ಕೆಲವರು ಹೋದ್ರೆ ಮ್ಯಾಗಿ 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 130 ರೂಪಾಯಿ 130 ರೂಪಾಯಿಗೆ ಸ್ವಲ್ಪ ಅವು ಸ್ಪೆಷಲ್ ಆಗ್ತೈತೆ ಕಿಚ್ಚಿನಾಕಲ್ ತಿಂದ್ರೆ ಬರ್ಪಣ ಐಕ್ಯಾತ ಓ ಅಂದ ಇನ್ನ ಮಾತ್ರ ಪುಣ್ಣು ಮಾತ್ರ ಬಾರಿ ಉದಾರ ಮನಸ್ಸದಲ್ಲ ನಾನೊಂದು ಚಾಗಣದಿಯಲ್ಲ ಅಲ್ಲಿ ಓಡಿಕೊಂಡು ತಿನ್ನಟ್ಲು ಓಡಿಕಂತಿದ್ದೀನಿ ಮಾರೆ ನೆಕ್ಕ ರೂಪಾಯಿ ಹಾಕೊಂಡು ಫಸ್ಟ್ ದೇಕ 50 ನೆಕ್ಕಿತ 60 ದೇವಸ್ಥಾನ ಹೋಗ್ಬೋದು ದೇವಸ್ಥಾನದ ಜಗಲಿಡ್ ಜೆತ್ತೆ ಇನ್ನು ಮಂಗಳಾದೇವಿ ಟೆಂಪಲ್ ಕೂತುಂಡ ಅಲ್ಪ ಬೋದು ಜೆತ್ತೆ ಅಲ್ಪ ಜೆತ್ತದಾನಾಗ ಹೆಂಗೆ ಮಂಡೆಗೆ ಒಂಜೇ ಬತ್ತೀನಿ ನಾನು ಮೂಲು ಉಂತುಂಡ ಒಂದು ಕುಡ್ಲಾಡು ಉಂತುಂಡ ಒಂದು ಊರಿಗೆ ಹೋಗಿದ್ದು ಅವು ಶಬರಿಮಲೆಗೆ ಬೋಪನ ಟೈಮ್ ಶಬರಿಮಲೆಗೆ ಬೋಪನ ಟೈಮ್ ಹೆಂಗಲ ಕೇರಳದ ಒಂಜಿ ಜನನೇ ಬತ್ತಿದ್ದು ಕಾಂಡೆ ಹೆಂಗೆ ಪಾತ್ರೆ ತಿಕ್ಕೆ ಆರೆ ನನ್ನ ಮೈಂಡ್ ಫುಲ್ ವಾಶ್ ಬಂತು ಆರು ಪಂಪು ಎಂಜಿನ ಅಂದ್ಕೇಂಡ ಈತ ಟೈಮ್ ನಿಕ್ ಮುಲ್ಪ ಲಿಫ್ಟ್ ಆಯರೆ ನಿಕ್ ಜಾಗ ಕೊಡ್ತೀರಿ ಒಂಜಿ ಊರ್ದಕ್ಕ ಸಪೋರ್ಟ್ ಮಾಡ್ತೀರಿ ನನಗೆ ಈ ತಾಯಿ ನರ್ಗೋಡು ಹೊರ ಲಕ್ಕದ ಉಂಟು ನೇಟ ಮಾತ್ರ ಕೋಲ್ ಬೋರ್ಡ್ ಆಯ್ನು ಲಕ್ಕದ ಉಂತಿ ಪಕ್ಕ ಕೋಲ್ ಬೋರ್ಡ್ ಒಂದಿಚ್ಚು ಅವಿನೇ ಮೈಂಡ್ ಹಿಡ್ದಿಲ್ಲ ದುಂಪೋನ್ ಹಿಡ್ದು ಪಕ್ಕ ಯಾನು ಬೇರೆ ಪಿರ ಸ್ಟಾರ್ಟ್ ಬಂದು ಉಂಡೆ ಚಕ್ಕುಲಿದ ಬೇರೆ ಉಂಡೆ ಚಕ್ಕುಲಿ ಉಂಡೆ ಎನ್ಮೆದ ಉಂಡೆ ಎನ್ಮೆದ ಉಂಡೆ ಲಾಡು ಎನ್ಮೆದ ಉಂಡೆಲ್ಲ ಚಕ್ಕುಲಿದ ಐನು ಬೇರೆ ಸಿಟಿ ಬೇಕಾರಿ ಉಂಡತ ಕಾರ್ಚಿಟ್ ಅಲ್ಪಡ್ದು ಎತ್ತದು ಸೈಕಲ್ ಮಾತಾ ತಿಕ್ಕಕ್ಕೆ ಲೈನ್ ಸೇಲ್ ಮಂದಿ ಲೈನ್ ಸೇಲ್ ಇಂದು ಕಾರಿಡು ಸೈಕಲ್ ಒಚ್ಚು ಬೆಣ್ಣೆ ಬಟ್ಟಾರ್ ಮತ್ತೆ ಬತ್ತ ಹೋಯ್ ಐದು ಪಕ್ಕ ಕಾಸು ಆದು ಯಾಪಲ್ಲ ಕಾಸು ನಂಗೆ ಕಾಸು ಮಲ್ಪರೆ ಆಪು ಕಾಸು ಇಜ್ಜಿನ ನಂಗೆ ಕಾಸು ಮಲ್ಪರೆ ಆಪು ನೆನಪದಿಲ್ಲ ಇತ್ತೆ ಹೆಂಗೆ ಇತ್ತು ಬೇಲೆ ಕೇಂಡತ ಬೇಲೆದ ಒಂಜಿ ಗುರ್ತದಿದೆ ನಮ್ಮ ಊರದ ಒಂಜಿ ಎನ್ನ ಊರ್ದಾಕ್ಲಿ ನಾನು ಯಾಪಗ್ಲ ಬಿಡ್ದು ಬಾಡ್ದಿಚ್ಚಿ ಯಾನು ಯಾಪಲ್ಲ ನಮ್ಮ ಊರ್ದಾಕ್ಲಿ ಫಸ್ಟ್ ಲೆಪ್ಪುಂಡು ಹೇಗಿನ ಕೇಂಡ ಇತ್ತೆ ನಮ್ಮ ಊರ್ದಾಕ್ಲಿ ನಮ್ಮಲ್ಲಿ ಎತ್ತಿನ ಕೇರಳ ಸಮಾಜ ಮುಂಡು ಕೇರಳ ಸಮಾಜ ನಮ್ಮ ಒಂಜಿ ಸಂಸ್ಥೆಡು ನಮ್ಮ ಮಕ್ಕಳು ಮಾತವರ ಫೋನಾಗ ನಮಗೆ ಮಾತಿರ ಪರಿಚಯ ಮುಲ್ಪದ ಅಂಚಾದ ನಿಂಗೆ ಬೇಲೆ ಕೊಡ್ಬು ಈ ಮುಲ್ಪ ಇತ್ತೆ ತೂವಿನ ಮಟ್ಟಿಗೆ ಈತೆ ವಾ ಬೇಲೆ ಮಲ್ಪುವ ವಾ ಬೇಲೆ ಮಲ್ಪು ಕಾಸು ತೆಪ್ಪರೆ ಅಲ್ಲಿ ಸಪುರದ ಅಲ್ಲಿ ಉಳ್ಳ ಇತ್ತೆ ಈ ಕಾಸು ತೆಪ್ಪರೆ ಕೊಂಡ ಅಲ್ಲಿನ ಕೈ ಕಡ್ಪ ಹೊಸ ತೆತ್ಲ ಆಲೆ ಆಮೇಲೆ ಬೋಪಾಲ್ ಇಡಗಾಲ್ ಅಪ್ಪೆ ಅರ್ಪಾಲ್ ಅವು ಸೆಟ್ಟಿಂಗ್ ಹಾಕಲ್ಲ ಸೆಟ್ಟಿಂಗ್ ತುಂಬೆ ಬಂತ ಮೋಲ್ ಬರ್ಪುನ ತುಂಬ ಮೊಲ್ಲ ಅಪ್ಪೇನೆ ತಿನ್ ಮುಲ್ಪ ಕ್ಯಾಶ್ ಅಂದ ಅವಾಗ ಬೇಲೆದ ಕಲೆ ಪುರ ಸಂಬಳ ಕೊರ್ಪಿನ ಬೇಲೆ ಸಂಬಳ ಯಾನು ಮಂಡೆ ಲೆಕ್ಕ ಬಾರ್ದು ಕೊರ್ಪುನ ಐಕೆ ಅಕೌಂಟ್ ಬರೇರ ದಾಳಜಿ ಹೆಂಗೆ ಗೊತ್ತಪ್ಪುಂಡು ಏತು ಜನ ಏತು ವರ್ಕ್ ಮಲ್ತೇರಿಂದ ಹೆಂಗೆ ಕ್ಲೀನ್ ಗೊತ್ತಪ್ಪ ಅವಾಗ ಯಾನು ಒಂದು ತರಕಾರಿ ಪುರ ಕಂಡ್ರೆ ಮೀನು ಚಿಕನ್ ಪುರ ಕಂಡ್ರೆ ಕನಾರೇಜ್ ಮೂರ್ರೆ ಅವ ಇಂಚಿನ ಸಜ್ಜು ಮನ್ಪೆರ ಮತ ಚಿಕನ್ ಶೋರ್ಮಾ ಕೆತ್ತೆರೆ ಮತ ಅವು ಏನಾಡ್ದಾವ ಶೋರ್ಮಾ ಅವು ಏನಾಡ್ದಾವ ಅವು ಆಪುಯಿ ನಿಕ್ಕ ಅದೂರ್ನ ಅವುಲ ಆಪು ಅಂಚೆ ಪರ್ಚೇಸಿಂಗ್ ಇಡು ಹಿಂಗೆ ಕೆಲವರನ್ನ ಗುರ್ತುಂಡು ಬರ ಮಾರ್ಕೆಟ್ ಇಡು ಮತ್ತೆ ನಿನ್ನೆಡ್ ತೆಚ್ಚ ಯಾನು ಮೂಲಿತ್ತೆ ಈ ಮುರಾಣಿ ಬತ್ತೀನಿ ಐನೊಂಚೂರು ಮಂಡೆ ಬೆಂಗ್ಲೇಕ್ ದಾಲ ನಿಕ್ಲಪೋದು ಕಣೇರ ದಾಲಜ್ಜಿ ಯಾನು ಕಾಂಡ ಮಾರ್ನಿಂಗ್ 6 o'clock ಫೋನ್ ಮಲ್ತು ಪಂಡದಪ್ಪ ಅವು ಆತೇ ಐಟಮ್ ಕಡ್ಬಿಡಿ ಮತ್ತೆ ರಡ್ಡೆಕ್ಲ ಮ್ಯಾನೇಜರ್ ಅವು వచ్చి ಎಂಕ್ಲುಲ್ಲ ಐಕನ್ನೇ ಜನ ಉಂಡೆ ಎನ್ನ ಬಾವಿಳ್ಳಿ ಇತ್ತೆ ಯಾನು ಪಣ್ಣ ಬೇಲೆ ಮಲ್ಪೆರೆ ಆಪುಂಡ ಇಂಚಿನ ಬೇಲೆ ಬೇಲೆ ಯಾನು ಸೂಪರ್ವೈಸರ್ ಇಂಚಿನ ತೂವಣ್ಣ ಮಾತ್ರ ತೂವಣ್ಣ ಬಂಡ ಒಂಜೇ ವರ್ತಿಯ ಪುಣ್ಣನು ಕುಲ ಒಂದು ತೂಪುಣ ವರ್ಕರ್ ನಕ್ಲೇನು ತೂವೊಂದು ಟೇಬಲ್ ಕಮಾಂಡಿಂಗ್ ಇಚ್ ಖಾಲಿ ತುಯ್ಯರೆ ಮಾತ್ರ ಇಂಗ್ಲಿಷ್ ಎಡ್ಡೆ ಬರ್ಪುಂಡು ಇಂಗ್ಲಿಷ್ ಮಾತಾಡುವ ಇಂಗ್ಲಿಷ್ ನಾಯಿಗೆಲ್ಲ ಬರ್ಪುಂಡು ಅಂತ ಪಣ್ಣದ ಮಾತೇರಿಲ್ಲ ಕಂತದ್ದು ಸೂಪರ್ವೈಸರ್ ಮಲ್ಪೆರೆ ಪಣ್ಣಾತ್ ಮಾತ್ರ ಬೇಲೆ ಖಾಲಿ ತೂವಣ್ಣ ಮಾತ್ರ ಅವು ಬೇಲೆ ಮಲ್ಪರೆ ಆಪುಂಡು ಉಂಟು ಇತ್ತ ಬಲ ರೌಂಡ್ ಸೊಪ್ಪೋದು ಅಲ್ಪ ಏನು ತೋಚ್ಕೋవాలి ಎಂಚು ಒಪ್ಪುಡು ಎಂತು ಅದು ದುಮ್ಮದೇ ಒಳ್ಳೆ ಸೂಪರ್ವೈಸರ್ ఆయన ತೋಚ್ಪ ಯಾನೋ ಒಂದು ಡಿಗ್ರಿ ಪಾಸ್ ಆದ ಒಂದು ಮೂಜಿನೇ ಕಲ್ದಿನ ಎಡ ಇನ್ನ ಡಿಗ್ರಿ 30 ವರ್ಷ ಯೂಸ್ ಆತಿಜಿಗೆ ಬಕ ನಾನಾ ಯೂಸ್ ಆವ ಬಲ ಕಮ್ಮಿ ಬಲ ಆರ್ಡರ್ ಮಾಡಿದಿರಲ್ಲ ಹಾಂ ನೋ ಆರ್ಡರ್ ಮಾಡಿದ್ದೀರಾ ಮಾಡೋದಿಲ್ಲ ಓಕೆ
ಅಕ್ಕಲೇಡ ಪುರ ಇಂಗ್ಲಿಷ್ ಮಾತಾಡೋಡ ಬಿಡ್ಚತ ಏಡ ಅಗಲ ಇಂಗ್ಲಿಷ್ ಮಾತಾಡಬಲ್ಲ ಊರದ ಭಾಷೆ ಬರಂದಿನ ಕುಳಿತಿರ ನೀ ಗೊತ್ತಾಡ ಮೆಂತುಲೆ ಮುಲ್ತ ಫುಡ್ ತಿಂದದೆ ಇಂಚಾತಿನಿ ಮುಲ್ತ ಫುಡ್ ಏರಿ ತಿನ್ಪೆ ಇಂಚಾಪೆ ಮಾತು ಸೋಕುಂಡು ಪಕ್ಕ ಹಾ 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 ಅಸ್ಲಾಂ ಹೋಯಂಜು ಹಲೋ ಹಾಯ್ ಆರ್ಡರ್ ಮಾಡ್ತಾರಾ ಆರ್ಡರ್ ಮಾಡ್ತಾರೆ ಓಕೆ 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 ಆರ್ಡರ್ ಹಾಕ್ರಾರ ಇಲ್ಲೇ ಹಾಕಿರ ಹಾಯ್ ఏండా తులా వారి సోపుడు మారవా పొర్లత ఈ పొర్లు తీయరబడదే జనకులు వరపుని అంద అవులు కాలి కులుదు దాల్ తిండాండు అవులు కాలి ఫుడ్ తిన్నరబడదు ఆర్డర్ కొర్పుని ఇంచి తోపుని ಇಂದು ಸಾಧಾರಣ ಮಟ್ಟ ಕೊಂಜಿ ಫಾರಿನ್ ಹಿಡಿತಿನಲ್ ಕಾಣತ ಅಕ್ಕ ತುಲ ಈತು ಶೋಕದ ಶವರ್ ಇತೆ ಅಕ್ಕ ನೀರು ಪೂರ ತುಲ ಫ್ರೆಶ್ ನೀರು ಯಾನ್ ಏಪ ಬೇಲೆಗ್ ಜಾಯಿನ್ ಅವಲಿ ಎಲ್ಲಂಗಿ 10 ತಾರೀಕು ಓಪನ್ ಈ 1 ತಾರೀಕು ದಾನಿ ಬಲ ಹೌದೇ 10 ದಿನ ದುಂಬು ಅವು ವಾಶ್ ಮಾಡ್ತಾರೆ ಒಂದು ಫುಲ್ಲು ಅವು ಫುಲ್ ಧೂಳು ದಿಂಜಿತಿಂದು ಅವು ಸೂಪರ್ವೈಸರ್ ಅತ್ತೆ ಸೂಪರ್ವೈಸರ್ ನಮ್ಮಲ್ಲಿ ತಮ್ಮೇರು ಹೋಯ್ನಾ ದುಂಬುದ ರಿಟೈರ್ಡ್ ಆತ ಆ ಹೋಟೆಲ್ ಸೂಪರ್ವೈಸರ್ ಆಲ್ ಆನ್ ಅಂಡರ್ ಡ್ಯಾನ್ ಬೇಲೆ ಹಾಲ್ ಬಡಕ್ಕೆ ಅಂತ ಎಟ ಕಮಾಂಡ್ ಈಗ ನಡಪುರಿ ಸೀದಾ ನಡಪುನ್ ತುಲಿ ಯಾರು ಆರ್ ವಂಚ ನಡತಿನೇಟ್ ಇತ್ತಲ್ಲ ಫ್ರೆಶ್ ಉಲ್ಲೆ ಅಂಡ ಒಂಜಿ ಅಲವಾಡು ಒಂಜಿ ಬತ್ತಿನೆಕ್ಕೆ ಇಂಕ ಒಂಜಿ ಉಪಕಾರ ಉಂಟು ಬತ್ತಿನೆ ಕತ್ತೆ ಈಲ ಮಂಡೆಡ್ ದಿವೋಡಂಚಿನ ಅಂದಿಕೆಂಡ ಕಾಲಿ ಬೇಲೆ ಮಲ್ಪುನತ್ತು ನಿನ್ನಲ ಸ್ವಂತ ಆವೋಡು ಹೌದು ಯಾಪಲ ಎಂಜಿನ ಅಂದಿಕೆಂಡ ನಮ್ಮ ತಿರ್ತರದ ಮಿತ್ತು ಬರೋಡು ಅಪಗ ಅವು ಯಾಪಲ ಐಕ ಬಿಲೆ ಉಪ್ಪುನು ನಮ್ಮ ಮಿತ್ತಿಡ್ದು ಒಂಚೂರು ಮಿತ್ತು ಪೋಯ್ ಪೆಟ್ಟಿಗೆ ಅಹಂಕಾರ ಬರ್ಪುಂಟುಲ್ಲ ಮಿತ್ತಿರದು ಒಂಚೂರು ತಿರ್ತು ಬುರಿಯೆ ಹೆಜ್ಜಿ ಅವ ಡೌನೇ ಪೋಪು ಐಕ ಎಂಜಿನ ಅಂದಿಕೆಂಡ ನಮ್ಮ ತಗ್ಗು ಬಗ್ಗದ ಎತ್ತು ಬದುಕುವ ಆ ತೇಕ್ ದೇವರನ್ನ ದಯವು ಮಾತ್ರ ಒಂಜಿ ಬಾರಿ ಖುಷಿ ಅಂಟು ಏನು ಎಲ್ಲಿಯ ಪ್ರಾಯಡು ಕುಡ್ಲಾಕ ಬತ್ತದು ಆ ಊರೋಡ್ದು ಈ ಊರಿಗೆ ಬತ್ತದು ಈ ಊರದಕ್ಕಲು ನಿನ್ನನ್ನು ಸಾಂಕದು ಈ ಒಂಜಿ ಬಿಸಿನೆಸ್ ಮುಟ್ಟ ಬತ್ತ ಮಾರ್ರೆ ನಮ್ಮ ಕಲ್ಪೋಡಿಯ ನಮ್ಮ ಜನಕುಲು ಒಂದೇನು ಪುರ ನಮ್ಮ ಜನಕುಲು ಕಲ್ಪೋಡತ್ತೆ ನಮ್ಮ ಜನಕುಲು ಪ್ರತಿ ಒರಿಯಲ ಆಯ್ರದು ಓಯಿಲ್ಲ ಪೂಜೆಯಿಂದ ಇನ್ನೊಂದು ಪಾರವಲ್ಲಿ ಆ ಪುಣ್ ಬಂದು ದುಂಬು ಸ್ಟೆಪ್ ಏನಂಡ ಆಡ ಮಾತಾಪ್ ಯಾನ್ ಒಂಜಿ ಸ್ಟೆಪ್ ದಿವರ ಶುರು ಮಲ್ಪುವೆ ಸ್ಟೆಪ್ ದಿದು ಸೀದಾ ಇತ್ತೆ ಇಲ್ಲಡ್ಬೋ ನಿನ್ನ ಆಶೀರ್ವಾದ ಬೋಡು ಓಕೆ ಥ್ಯಾಂಕ್ ಯು ಗುಡ್ ನೈಟ್ ಐಸಾ ಕಾಟ್ನಾ ಹಲೋ ಹಲೋ ನೋ ನೋ നീ ഭാസ്കരനാണോ അതെ കണ്ണൂർ ഭാസ്കരനല്ലേ അയ്യോ നിന്നെ കാണാതെ എത്ര സമയമായടാ നീ ദുബായി പോയില്ലേ നീ എപ്പോഴാ വന്നത് തുളു വരുന്നുണ്ടോ തുളു വരപ്പുണ്ടാ ആൻസർ പണ്ടേ വരപ്പുജി മലയാളം ಮಾತ ವರ್ಕರ್ ನಕ್ಲು ಕಾತೊಂದಿತ್ತಿರೊಂದು ಯಾಪ ಬಂದ್ ಮಾಡ್ಕೊಂಡು ಆಣ ಅವು ಸೌಂಡ್ ಯಾಪ ಬಂದ ಅವನಿಗೆ ರಿವರ್ಸ್ 200 ರೂಪಾಯಿ ಚಾ ದೇತೋನು 4 ಹೂ ಚಾಯ ನಾರ್ಮಲ್ ಇಂಚಿನ ಕೇರಳ ಚಾಯ ಬೆಸ್ಟ್ ಚಾಯ್ ಆ ಚಾತ ಬುದರ್ ಇಂಚಿನ ಕಡೆ ಬಗಲಿ ಹೆಂಗೆ ಮರೆತು ಹೋದ್ರು ಆಹಾ ಅವು ಏತು ಈತು ಪೂರ ಹೊರನೆ ತಿಂದ್ರೆ ಆಪಣ ನಮಕ್ ಅತಿ ಈತೆ ಒಯ್ನು ನಾಡು ನೀ ಕಡೆ ಅಕಲ್ ಬುದರ್ ಪಣ್ಣೆ ಅಂದವಿ ಬುದರ್ ಮರತು ಬೋಡು ಮಾರೆ ಬೆಚ್ಚೋತುಂಡಿ ಬೆಚ್ಚೋಂಡಿ ಉಳ್ಳಾಡಿ ತಂದುಂಡ ಎಂತಪುರ ಬೇಲ ಮಕ್ಕಳಿಗೆ ಗೊತ್ತಿತ್ತು Be like Bolar.